वार पणंदुल्ले यान पसत मोबाईल देतो इथं शूट मल पण निकलू व्हिडिओ क्वालिटी पुरा तोंद ಕಣ್ಣು ಬಿಡಬಾರ್ದು ಫೈಟ್ ಪಾರ್ಟ್ 1 ಬಂದಾಗ ಯಾನ್ ಇಲ್ಲ ಹಿಡಿತೆ ಪಾರ್ಟ್ 1 ಬಂದಾಗ ಗೊತ್ತಜ್ಜಿ ಅಂಡ್ ತೂತೆ ಫಿಲ್ಮ್ ಕೆಲವು ಸರ್ತಿ ತೂತೆ ಟಿವಿ ಮಾತೆರೆಗಳ ಉಡಲ್ದಿಂಗಿನ ಸೊಲ್ಮೇಲೆ ಕುಡಂಜಿ ವಿಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿ ನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನ್ನಿತ ವಿಡಿಯೋದ ಸ್ಪೆಷಲ್ ಏನಪ್ಪ ಅಂದ್ರೆ ಎಂಕುಲು ಫಿಲ್ಮ್ ತುವರೆ ಬೈದ ಹಿಂದಿ ಫಿಲ್ಮು ಸೊ ಬರ್ಡರ್ ಪಾರ್ಟ್ 2 ಸನಿ ಡೋಯಲ್ ಬೊಕ್ಕ ಸುನೀಲ್ ಶೆಟ್ಟಿ ನಮಗೆ ಪೂರ ಆ್ಯಕ್ಟಿಂಗ್ ಮಲ್ದೆ ನಂಚಿತ್ನ ಇತ್ತೆ ಇಂಡಿಯಾಡು ಜಬರ್ದಸ್ತ್ ಕಲೆಕ್ಷನ್ ಮಲ್ತೊಂದುಂಡು ಅಂಚನೆ ಇಸ್ರೇಲ್ಡ್ಲ ಮಸ್ತ್ ಶೋ ಆವೊಂದುಂಡು ಇನಿ ಅಂಚನೆ ಸೋಮವಾರ ಉಂಡು ಎಲ್ಲೆ ಉಂಡು ಕೆಲವು ಶೋ ಇಸ್ರೇಲ್ಡಲ್ಲ ಆ ಒಂದು ಉಂಡು ಸೊ ಎಂಕುಲು ಇನಿ ಬೈದ ರಾತ್ರಿ ಶೋ 1 ಗಂಟೆದ ಶೋ ಪೆತ್ತ ತಿಕ್ವಾಡ್ ಸೊ ಹಾಟ್ ಸಿನಿಮಾ ಪನ್ಪಂಚಿನ ಥಿಯೇಟರ್ ಅಂಚನೆ ಫಿಲ್ಮ್ ಎಂಚೊಂಡು ಫಿಲ್ಮ್ದ ಸ್ಟೋರಿ ಎಂಚೊಂಡು ಒಕ್ಕ ಫಿಲ್ಮು ತೂವಲ್ಯ ತೂಪುಣು ನನ್ನ ದಾಯೆ ತೂವಲಿ ತೂವರೆ ಬಲ್ಲಿಂದ ದಾಯೆ ತೂವರೆ ಬಲ್ಲಿ ಪನ್ಪಂಚಿನ ಕಂಪ್ಲೀಟ್ ಮಾಹಿತಿನಿ ಎಂಕುಲು ಈ ಚಾನಲ್ಡು ಕೊರೊಂದಿಲ್ಲ ಅಂಚನೆ ಏರ್ ಮಾತು ಸುರುಕಾದ ನಮ್ಮ ಚಾನಲ್ನ ವಿಸಿಟ್ ಮಲ್ತೊಂದಿಲ್ಲಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಏನಿತ್ತ ವೀಡಿಯೋನು ಸುರು ಮಲ್ಪಗ ಅಂಚನೆ ಫಿಲ್ಮ್ ತೋರಿ ಏರ್ ಮಾತು ಬೈದೇರು ಸೊ ಅವೆಲ್ಲ ಈ ವಿಡಿಯೋ ತೆರಿಯೋನ್ಗ ಸೊ ಚಲೋ ಅಂಚಂಡ ವೀಡಿಯೋ ಸುರು ಮಲ್ಪಲೆ ಎಂಕುಲು ಸಿನಿಮಾಗೆ ಬಾರಿ ಬೇಗ ಬೈದ ಸೊ ಒರ್ಮರೆತ್ತ ಶೋ ಆಂಡ ಎಂಕುಲು ಎನ್ಮರೆಕ್ಕೆ ಬೈದ ಮುಲ್ಪ ಎಂಚ ಮಾತುಂಡು ತುಲೆ ಆಲ್ರೆಡಿ ಈ ಮೂಲು ಮಾಲ್ ಬಂದುಂಡು ನನ್ನ ಓಪನ್ ಆವಡಾತ್ರೆ ಸೊ ಖಾಲಿ ಇನಿ ಫುಲ್ಲು ಮಾಲ್ ಬಂದುಂಡು ಸೊ ಖಾಲಿ ಫಿಲ್ಮ್ಗೋಸ್ಕರ ಮಾತ್ರ ಸೊ ಅಂಚನೆ ಎಂಕ್ಲೆನ ಫ್ರೆಂಡ್ನಕ್ಲ ಅಲ್ಪ ಉಂತೊಂದೇರು ಅಕ್ಷಯನ್ನೇ ಉಲ್ಲೇರು ಬೊಕ್ಕ ಸ್ಟಾರ್ವಿನ ಉಲ್ಲೇರು ಸೊ ತೂಕ ಏನ ಮಾತಾಪುಂಡು ತುಲೆ ಮುಲ್ಪದ ಸೀನು ಈಜಿಂದನ ಮೂಲು ಜನ ಕಾರ್ ಪಾಡ್ರೆ ಜಾಗಿ ಪೂಜಿ ಬಟ್ ಇನಿ ಎಮ್ಟಿ ಉಂಡು ದಾಯಪಂಡ ಇನಿ ಒಂಜಿ ಶುಕ್ರವಾರ ಶಬತ್ ಸೊ ಮೂಲು ಪೂರ ಬಂದುಂಡು ಸೊ ಆಂಡ ಫಿಲ್ಮು ಮಾತ್ರ ಎಂಕ್ಲೆಗೆ ತುವರೆ ಅವಕಾಶ ತಿಕ್ಕೊಂದುಂಡು ದ್ಯಾಟ್ ಈಸ್ ದ ಗುಡ್ ನ್ಯೂಸ್ ಎಂಕ್ಲೆಗೆ ಎಂಕುಲಿತ ಸಿನಿಮಾ ಹಾಲ್ದ ಉಲಾಯ್ ಬೈದ ಥಿಯೇಟರ್ದ ಉಲಾಯ್ ಬೈದ ಸೊ ಮಾಲ್ದ ಉಲಾಯ್ಡು ಎಂಕುಲ್ಲ ಸೊ ಅಂಚನೆ ಏರ್ ಮಾತ ಉಲ್ಲೇರಂತ ತೂಲೆ ಮೂಲು ನಮ್ಮ ಅಕ್ಷಯನೇ ಬೈದಾರೆ ಫಿಲ್ಮ್ಗೆ ಅಂಚನೆ ಸ್ಟಾರ್ವಿನ್ ಓ ಫಿಲ್ಮ್ ಅನ್ನ ತುವರೆ ಇರಬೇಕು ಬಾರ್ಡರ್ 2 ಹಾಂ ಎಂಚಂಡು ಫಿಲ್ಮ್ ಎಂಚೆಪ್ಪು ಫಿಲ್ಮ್ ತೂದು ಬತ್ತದು ಪನ್ಪ ಎಂಕುಲು ಎಂಚಂಡು ಇನ್ನೊಂಜಿ ಎನ್ಲೆ ಕೂಡ ಎಡ್ಡೆ ಪೂ ಒಂದು ಆರ್ಮಿ ದತೆ ಎಡ್ಡೆ ಪೂ ಒಂದು ಪಾರ್ಟ್ 1 ಬಂದಾಗ ಹೀರೋಲಿತ್ತಾರೆ ಪಾರ್ಟ್ 1 ಬಂದಾಗ ಯಾನ್ ಇಲ್ಲ ಹಿಡಿತೆ ಇರಗೆ ತೋರ್ಷ ಪ್ರಾಯ ಯಾನೊಂಜಿ 2006 ಬೈದಿನಿ 20 ಇಯರ್ಸ್ ಆಂಡ 20 ಇಯರ್ಸ್ ಆಂಡ ಅಪ್ಪ ಎಂಕೊಂಜಿ 2-3 ವರ್ಷ ಆದು 2-3 ವರ್ಷ ಆದು ಅಪ್ಪಗೆ ಶಾಲೆ ಬೋಂದಿತ್ತು ಇತ್ತೆ ಇರು ಇಸ್ರೇಲ್ ಡೂಲ ಪಾರ್ಟ್ 1 ಬಂದಾಗ ಇರು ಶಾಲೆ ಬೋಂದಿತ್ತು ಇತ್ತೆ ಇಸ್ರೇಲ್ ಡೂಲ 2 ಬಂದಾಗ ಎಂಚನೆ ಅಕ್ಷಯನ್ನೆಲ್ಲ ಉಲ್ಲೇರೆ ನಮಸ್ತೆ ಬಾಯ್ नमस्ते भैया मेरला भाई इधर इंक्लब फ्रेंड है अक्षय बहुत पुराने दोस्त है बहुत पुराना दोस्त है गुजरात से है तो हम लोग सब फिल्म देखने के लिए आया अक्षय ना पार्ट 1 ಬನ್ನಗೆ ರೋಲಿತಾರೆ ಪಾರ್ಟ್ 1 ಬನ್ನಗೆ ಗೊತ್ತಜ್ಜಿ ಅಂಡ್ ತೂತೆ ಫಿಲ್ಮ್ ಕೆಲವು ಸರ್ತಿ ತೂತೆ ಟಿವಿ ಅಂದ್ರೆ ಥಿಯೇಟರ್ ಬೋತಜ್ಜಿ ಇಂಚ ಟಿವಿ ಬರ್ತಾ ಇವಾಗ ಅಂದ್ರೆ ಮಸ್ತ್ ಸರಿ ಬಾರಿ ಎಡ್ಡೆ ಮೂವಿ ಒಂದಿತ್ತೆ ತೂಡು ಅಂದ್ರೆ ಇಂಚ ಉಪ್ಪು ದಾದ ಅಂದ್ರೆ ರಿವ್ಯೂ ಪೂರ ಮಸ್ತ್ ಎಡ್ಡುಂಡು ಅಂಚ ಬೈದೆಂಗು ಮಸ್ತ್ ದೂರ ಬೈದ ಅಂಡ್ ಇಂಗ್ಲೇ ಬೋರ್ತಿಲಕ್ಕ ಸೀಟ್ ತೆಗಿಜ ಅವೇ ಬೇಜಾರು ನಮ್ಮ ಫಸ್ಟ್ಗೆ ಫಸ್ಟ್ ಬುಕ್ ಮಾಡಿ ಬೇನೆ ಆಪಣ ಮೂಜಿ ಗಂಟೆದ ಪಿಕ್ಚರ್ ಇಂಚ ತೂದುದು ಅಂಡಲ ಮಲ್ಲೆ ಆತು ಸ್ಟೋರಿ ನಮಕ್ ಎಂಚೆ ಪುಂಡು ಮಲ್ಲೆ ಜಾಪ ಮುಟ್ಟೋಡು ಇದದೆ ತುಕ ಅಂಡ ಲಡೈದ ಒಂದು ಐನೇರದವರು ಒಂಚೂರು ಮುಟ್ಟೋಡು ಜಾಗೃತ ಅನ್ಪಡಪುಂಡು ಒಲ ಪಿದಾಯ್ ಬತ್ತುಂಡು ಸ್ಕ್ರೀನ್ ನಮಗೆ ಬತ್ತು ದಿಗಲೇ ಊರು ಅಂದು ಮಾರೆ ಬಡ ಒಂದು ತುಕ ಫಿಲ್ಮ್ ಏನು ಉಂಟು संदेश से आते हमें तक फिक्र थे मौत में अपनी ಎಂಚಾಂಡು ಫಿಲ್ಮ್ ಎಂಚಾಂಡು ನಿದ್ರೆ ಮಲ್ತಾರ ಅಂದ್ರೆ ಇದ್ರೆ ಬಣ್ಣ ಗಂಟೆ ಒಂಜಾಡು ಮೂಲು ಚೆನ್ನಾಗಿ ಫಿಲ್ಮ್ ಎಡ್ ಎತ್ತನದೆ ಓ ಪಾರ್ಟ್ 1 ಪಾರ್ಟ್ 2 ಓ ಇದೆ ಪಾರ್ಟ್ 1 ಯಾವಾಗಲ ಪಾರ್ಟ್ 1 ಹಾಂ ಅಂದ್ರೆ ಒಂದು ಲೇಟ್ ಆಯ್ತು ಫಿಲ್ಮು ಲೈಕ್ ಆತಂದು ಬೇಜಾರದೆ ನಟ್ಸ್ ಆಫ್ ಇಂಡಿಯನ್ ಆರ್ಮಿ ದಕ್ಲಿಗೆ ಫ್ಯಾಮಿಲಿ ದಕ್ಲಿಗೆ
ರಿಯಲಿ ನಿಜವಾದ್ಲ ಗ್ರೇಟ್ ಹೋಯ್ನಾ भाई कैसा लगा मूवी? बहुत अच्छा बहुत अच्छा है शारविन फिल्म ಎಂಚಂಡಿ ಇರಗೆ ಫಿಲ್ಮ್ ಎಡ್ಡೆತ್ತನಿ ಹೊರ ಪೂರಗಳು ಪೋತುಲಿ ಹೊರ ಮಾತೆಲ್ಲ ಪೊತ್ತುಲೆ ಅತೆ ಎಂಕುಲಿತೆ ಫಿಲ್ಮು ತೂದು ಪಿದೈ ಬತ್ತ ಥಿಯೇಟರ್ದು ಗಂಟೆ ರಾತ್ರಿ 1 ಗಂಟೆ ಅಂಡ್ ಸೊ ಫಿಲ್ಮ್ ಎಡ್ಡೆತ್ತುಂಡು ಸೊ ಸ್ಟಾರ್ಟಿಂಗ್ ಬಾರಿ ಬಾರಿ ಮೊಬೈಲ್ ಚೇಂಜ್ ಪೊರ್ಲು ಇತ್ತುಂಡು ಸೊ ಅವ ಪಣಂದುಲ್ಲ ಯಾನು ಹೊಸತ್ತು ಮೊಬೈಲ್ ದೇತುಂದು ಈತ ಶೂಟ್ ಮಲ್ಪನ್ನಿಕ್ಲು ವಿಡಿಯೋದ ಕ್ವಾಲಿಟಿ ಪೂರ ತಗೊಂಡು ಕ್ವಾಲಿಟಿ ಕ್ವಾಲಿಟಿ ಚಲಿಟ್ಟು ಕುಂಬರ್ನು ఒక ಪಿಕ್ಚರ್ ಎಡ್ಡೆ ಉಂಡು ಸೊ ದಯಪಂಡ ದೇಶದ ಬಗ್ಗೆ ಇಪ್ಪುನಂಚಿನ ಆರ್ಮಿ ದಾಖಲೆನ ಬಗ್ಗೆ ಆರ್ಮಿ ದಾಖಲೆನ ವಾ ರೀತಿ ಹಾಕ್ಲೆನ ಲೈಫ್ ಉಂಡು ಸೊ ಪನ್ಪನ ಮಸ್ತ್ ಇಮೋಷನಲ್ ಲ್ಯಾಂಡ್ ಎಂಕ್ಲೆಗ್ ದಯಪಂಡ ಮಸ್ತ್ ಬೇಜಾರ್ ಲ್ಯಾಂಡ್ ಕೆಲವು ಸೀನ್ ತೂಪುನಂಚಿನ ಪುರ್ತುಡು ಅಂಡ್ ಸ್ಟಾರ್ಟಿಂಗ್ ಆನಾಗ ಎಲ್ಲಿ ಫಾಲ್ಟ್ ಇತ್ತು ನಾನು ಎಂಡಿಂಗ್ ಲಾಸ್ಟ್ ಒಂದು 20 ನಿಮಿಷ ಮೂವಿ ಒಂಚೂರು ಡಾರ್ಕ್ ಅಂದು ಅವು ಒಂಚೂರು ಕಣ್ಣು ಬಿಡಬಾರ್ದು ಫೈಟ್ ಸೀನ್ ಲಾಸ್ಟ್ ಸೀನ್ ಏನಪ್ಪ ಅಂದ್ರೆ ಎಡಿಟಿಂಗ್ ಒಂಚೂರು ಡಾರ್ಕ್ನೆಸ್ ಮಸ್ತ್ ಕೊಡ್ತಾರೆ ಸೊ ಅವೇರ್ದ ಅವರ ಕ್ಲಿಯರಿಟಿ ಬರೋದು ಇಜ್ಜಾಂಡ್ ಬಾಕಿದ ಪ್ರತಿಯೊಂದಿಲ್ಲ ಎಡ್ಡೆತ್ತುಂಡು ಸನ್ನಿ ಡೆವಲ್ನತ್ತು ಸೂಪರ್ ಇಡೀ ಫಿಲ್ಮೇ ಆರ್ನ ಒಂದೇಟೆ ಪೋಪು ನಂಚೆತ್ನ ಬೊಕ ಸುನೀಲ್ ಶೆಟ್ಟಿನ ಮಗನಲ್ಲಿ ಎಡ್ಡೆ ಆತದೆ ಬೊಕೊಂಜಿ ಕುಡೊಂಜಿ ಆಕ್ಟರ್ ಎಲ್ಲಿಯ ರೋಲು ಅಂಡ ಎಲ್ಲಿಯಾರು ಎಡ್ಡೆ ಮಲ್ದೇರ ಐಟೊಂಜಿ ನಮ್ಮ ದುಮ್ಮದ ಬೋರ್ಡರ್ದ ಒಂಜಿ ಒಂದುಂಡು ಮಹಾಶಕ್ತಿ ಮಾ ಸುನೀಲ್ ಶೆಟ್ಟಿನ ವಾಯ್ಸಲ್ಲಿ ಒಂಚೂರು ಅಂಚನೆ ಬರ್ಕೊಂಡು ಸೊ ಅಂಚ ಏರ್ ಮಾತ ಫಿಲ್ಮು ತೂತು ಜರ ಫಿಲ್ಮುನು ತೂಲೆ ಅಂಚನೆ ಜೋಕುಲು ಪೂರ ಇತ್ತೇರ್ನಾಂಡ ಫಿಲ್ಮ್ಗು ತೊಯ್ಪಲೆ ದಾಯಪಂಡ ನಮ್ಮ ಎಂಚೆಂಚಿನ ಪಿಕ್ಚರ್ನ ನಮ್ಮ ಜೋಕುಲೆಗೂ ತೊಯ್ಪಪ ಅವೇರ್ದು ನಮ್ಮ ದೇಶದ ಬಗ್ಗೆ ಒಂಜಿ ಆರ್ಮಿದ ಬಗ್ಗೆ ದಾಯಪಂಡ ಈ ಫಿಲ್ಮ್ ತುಯ್ಬೊಕ್ಕ ಏರ್ ಮಾತ ಆರ್ಮಿಡು ಉಲ್ಲೆರ ಹಾಕ್ಲೇನೆ ಮಿತ್ತು ರೆಸ್ಪೆಕ್ಟ್ ನನಾತ್ತು ಬರ್ಪುಂಡು ಸೊ ಅವಕ್ಕೋಸ್ಕರ ನಮ್ಮ ದೇಶದ ರಕ್ಷಣೆ ಮಲ್ಪೇರು ವಾ ಬಂಗೋಡು ಮಲ್ಪೇರು ಹಾಕ್ಲೇನ ಫ್ಯಾಮಿಲಿಗೆ ವಾ ರೀತಿದ ಪ್ರಾಬ್ಲಮ್ ಇಪ್ಪುಂಡು ವಾ ರೀತಿದ ಒತ್ತಡ ಪೂರ ಇಪ್ಪುಂಡು ಅವೇನು ಪೂರ ಬುಡ್ದು ಜೋಕುಲೇನು ಆರ್ಮಿಗೆ ಕಡಪುಡು ಬೇರೆ ಸೊ ದಯಪಂಡ ಇತ್ತ ಮುಂದೆ ಚಳಿ ಕಂಡಬಾಟೆ ಉಂಡು ಸೊ ಚಲಿಟ್ಟು ಕುಂಬರ್ರೆಲ್ಲ ಸುರಾಡು ಥಿಯೇಟರ್ ದೂಲ ಎಲ್ಲ ಎ ಸಿ ಪಾಡ್ದಿರ್ತೀರಿ ಅಂಚ ಪಿಕ್ಚರ್ ಲಾಯ್ಕೊಂಡು ಪಿಕ್ಚರ್ ತೂಪುನಂಚಿನ ಪಿಕ್ಚರ್ ಒನ್ ಟೈಮ್ ವಾಚಿಂಗ್ ಪಿಕ್ಚರ್ ಸೊ ಅಂಚತ್ತು ಒಂಜಿ 2-3 ಟೈಮ್ ತೂವಲಿಂದು ಎನ್ಕ ಆಪುಜಿ ಸೊ ಹೊರ ತೂಪುನಂಚಿನ ಪಿಕ್ಚರ್ ಅಂಚನೆ ತೂವೋಡೆ ಆಯ್ನಂಚಿನ ಪಿಕ್ಚರ್ ಇಂಚಿನ ಪಿಕ್ಚರ್ ಮತ್ತು 100% ನಮ್ಮ ತುವೋಡು ಸೊ ನಮ್ಮ ಜೋಕ್ಲೆಗಾವಡು ಪ್ರತಿಯೊರಿಯಾಗಲ ಲೆತ್ತೊಂದು ಪೋದು ಈ ಫಿಲ್ಮುನು ತೋಜಾವೋಡು ಪನ್ಪುನಂಚಿನ ಎಂಕ್ಲೇನ ಉದ್ದೇಶ ಅಂಚನೆ ಫಿಲ್ಮ್ ಎಡ್ಡೆತ್ತನು ಓಕೆ ಸೊ ದಾಲ ಎಂಕ್ಲೇನ ರಿಯಲಿ ಕಮೆಂಟ್ ಕೊರ್ಪುನಂಚಿತ್ನ ಸೊ ಓಕೆ ಒನ್ ಟೈಮ್ ವಾಚಿಂಗ್ ಮೂವಿ ಸೊ ಖುಷಿ ಆಟ ಮತ್ತೆ ನಕ್ಲೆಗಳ ಮಾತಾಡಗಳ ಖುಷಿ ಆಟ ಥಿಯೇಟರ್ ಆಲ್ಮೋಸ್ಟ್ ಫುಲ್ ಆದಿತ್ತು ಸೊ ಕೆಲವು ವೀಡಿಯೋ ಅಲ್ಲಿ ಪರಿ ಆಯ್ತು ದಾಯ್ಪಂಡ್ ಎಂಕ್ಲ ಫ್ರೆಂಡ್ಸ್ ಸರ್ಕಲ್ ಹತ್ತು ಎಂಕ್ಲೊಂಜು ಮುಜ್ಜನ ಬೈದನು ಸೊ ಬಾಕಿ ತಕ್ಕ ವೀಡಿಯೋ ಅಲ್ಲಿ ಪರಿ ಆತ ಕಂಫರ್ಟಬಲ್ ಆಯ್ತು ಸೊ ಬಟ್ ಎಂಕ್ಲು ಪ್ರಯತ್ನ ಮಲ್ದ ಸೊ ಅಂಚಂಡ ಕುಡೊಂಜಿ ವೀಡಿಯೋ ತೆಗೆಗ ಅದ ಮಟ್ಟ ಮಾತಾಡಗಳು ಒಟ್ಟಲ್ಲಿ ಇಂಜನ್ ಸೊಲ್ಮೇಲು ದಯಪಂಡ ತಲಿಯ ಒಂದುಂಡು ನಾನು ಜಾಸ್ತಿ ಮಾತಾಡ ಕೈ ಕುಂಬರ್ ಒಂದುಂಡು ಅಂದು ಮರ ಮೌಂಟ್ ಅವಳು ವಿಚಿತ್ರ ಸೊ ಅಂಚದು ನಾನು ಟ್ಯಾಕ್ಸಿ ಪತ್ತಗ ಓಕೆ ತಿಕ್ಕ ಚಲೋ ಬಾಯ್ ಕುಡೊಂಜಿ ವಿಡಿಯೋ ತಿಕ್ಕಗ ಬಾಯ್ ಮಾತಾಡಗಲ